పంచకట్టం వారి తిరిగి ఆరాధ బండి అనేది మురళి పిచ్చారు తాగడ బండి గిరబండి ఏతున్నారు అయితే అచ్చిపోతారంటు ఏతు వల్ల ఉండుతారు ಕೆಲವು ಮಲ್ಲುಂಡು ಕೆಲವು ಎಲ್ಲಿ ಒಂಜೇಲಕ್ಕ ಬೋರ್ಡ್ ಎಲ್ಲೇ ಬಣ್ಣ ಪೇರು ಆರ ಒಂಜೇಲಕ್ಕೆ ಎತ್ತಿನ ಪಾತ್ರೆ ಬಣ್ಣ ಊರಾಗ್ತದೆ ಕೆಲವು ಈತೆಲ್ಲೇ ಉಂಟು ಅನ್ಬೇಕು ಕೆಲವು ಈತ ಮಲ್ಲ ಉಂಟು ಅನ್ಬೇಕು ಆ ಎಲ್ಲೇ ಬಟ್ಟೆ ಹೋಗಿ ಹಚ್ಕೋದ್ರಟ್ಟ ಸರಿ ಲೆಕ್ಕ ಅಂತಾರ ಯಾನು ಲೆಕ್ಕ ಅಂತ ಬಣ್ಣ ಊರ್ಬಿಡಿ ಯಾನು ಬಾಯಿಗಿತ್ತು ದಾರ ಇದು ಯಾನು ಲೆಕ್ಕ ಅಂತ ಬಣ್ಣ ಮನುಷ್ಯ ಯಾನಂತದೆ ಈ ಲೆಕ್ಕ ಅನ್ಬಿಡ್ಬೇಕು ಹೆಚ್ಚಿನ ಯಾರು ಲೆಕ್ಕ ಅಂತ ಈತೆಲ್ಲೇ ದಾರಾಗತ್ತಲ್ಲ ಈತ ಮಲ್ಲ ಉಂಟು ಅನ್ಬೇಕು ಇದಪ್ಪು ಬಾಯಿಗಿತ್ತು ಬಣ್ಣ ಊರ್ಬಿಡಿ ಇಲ್ಲ ಅಮ್ಮೆ ಈ ಹತ್ತು ಗೊತ್ತಾಗುತ್ತೆ ಈ ಲೆಕ್ಕ ಅಂದ್ರೆ ಯಾರು ಲೆಕ್ಕ ಅಂತ ಅಕ್ಕ ಲೆಕ್ಕ ಬಂದು ಅಕ್ಕ ಮಾಡಿದ ಮಕ್ಕಳಿಗೆ ಲೆಕ್ಕಲ್ಲಿ ಹೋದ ಹೇಳ್ಕೋಬೇಕು ಲೆಕ್ಕ ಬಂದು ಹೋದಾಗ ಬರೋದು ಕಿರಿಯ ಬಂದಿರಂತ ಹೋದೆ ಕಿರಿಯ ಬಂದಿರಂತ ಗೊತ್ತಾಗ್ತದೆ ಕಾಯ್ತಾನೆ ನೀರು ಮಾತಿರ್ತೀರಿ